V4 ನ್ಯೂಸ್ ಮಾತಾ ವೀಕ್ಷಕರೆಲ್ಲ ನಾನು ಮೋಕದಿಂಜಿದು ಎದುಕೊಂಡೊಂದುಲೆ ಈ ಸಂದರ್ಭದ ವಿಶೇಷವಾದ ಒಂದು ಕಾರ್ಯಕ್ರಮ ಎಂಗಳೊಟ್ಟಿಗೆ ಮುಂಬೈದ ಬಿನ್ನೇರ್ನಕ್ಲೇರು ಮುಂಬೈ ಪಂಡ ಬಹುಶಃ ನಮಕ್ ಓಲ್ಲ ನಮ್ಮ ತುಳುನಾಡದ ಬೇತೆ ಊರು ಗೊತ್ತೇ ಆಪುಜಿ ಮುಂಬೈಗೆ ಪೊಂಡ ದಾಯ ಪಂಡ ಆತ ಜನ ನಮ್ಮ ಊರದಕ್ಲೇರು ಅವು ಇನಿ ಕೊಡೆತ್ತು ಭಾರಿ ವರ್ಷದ ದುಂಬು ಪೋದು ಮುಂಬೈ ಪನ್ಪಿನ ಒಂದು ಮಹಾನಗರಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಸಾಮಾಜಿಕತೆ ತುಳುನಾಡದ ಧಾರ್ಮಿಕತೆ ಆ ಒಂದು ಕಾರ್ಯಕ್ರಮಗಳು ನಡತೊಂದುಂಡು ಪಂಡ ನಮ್ಮ ದೇವಸ್ಥಾನಗಳು ಆ ಕಾರ್ಯಕ್ರಮಗಳು ಮಹಾತೈನಿ ನಡತೊಂದುಂಡು ಅಂಚಿನಟ್ಟು ಭಾರಿ ಪ್ರಮುಖವಾದ ಮುಂಬೈದ ಕೇಂದ್ರ ಅಂತ ಪನ್ಪಿನ ವರ್ಲಿಡೆ ಅಲ್ಪ ಮಧುಸೂದನ್ ಮಿಲ್ ಬಳಗಂಡು ಆಯ್ತು ಉಲಾಡು ಸಿದ್ದೇಶ್ವರ ದೇವಸ್ಥಾನ ಉಂಟು 25 ವರ್ಷದ್ದು ದುಂಬು ಅಲ್ಪ ಒಂಜಿ ಅಯ್ಯಪ್ಪ ಸ್ವಾಮಿನ ಗುಡಿ ಕಟ್ಟಿದ ಅಯ್ಯಪ್ಪ ವೃತಧಾರಿನಕಲು ಮಾಲಾಧಾರಲಾದ ಒಂಜಿ ವ್ರತವನ್ನು ಮಂತೊಂದು ಬೈದೇರು ಐಕಿ 25 ವರ್ಷಲ ಅಂದು ಆಯ್ತು ಒಟ್ಟಿಗೆ ಅಪ್ಪಾಜಿ ಫೌಂಡೇಶನ್ ಬಂದು ಮಲ್ತೊಂದು ಅಪ್ಪಾಜಿ ಬೀಡು ಫೌಂಡೇಶನ್ ಬಂದು ಮಲ್ತೇರು ಐತ ಮೂಲಕ ಧಾರ್ಮಿಕ ವೈನಂಚನ ಸಾಮಾಜಿಕ ವೈನಂಚನ ಕೆಲಸವನ್ನು ಮಲ್ತೊಂಬತ್ತೀರು ಐಕಿನಿ 25 ವರ್ಷದ ಬೆಳ್ಳಿ ಹಬ್ಬದ ಸಂಭ್ರಮ ಆ ಸಂಭ್ರಮಡು ಆಕಲು ಉಲ್ಲೇರಿ ಅಂಚಾದ ನಮ್ಮ V4 ನ್ಯೂಸ್ದ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಆಕಲು ಪಿನ್ನೇರಾದುಲ್ಲೇರಿ ಆಕಲಿ ನಾನು ಸ್ವಾಗತ ಮಂತೊಂದುಲೆ ಸುರುಕಾದ ಅಪ್ಪಾಜಿ ಬೀಡು ಫೌಂಡೇಶನ್ದ ಸ್ಥಾಪಕರೇ ರಮೇಶ್ ಗುರುಸ್ವಾಮಿ ಪಡುಬಿದ್ರಿ ಯಾರುಲ್ಲೇರಿ ಇವರಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ. ಅಂಚನೆ ಸುರೇಶ್ ಶೆಟ್ಟಿ ಕೇದಗೆ ಈ ಒಂದು ಫೌಂಡೇಶನ್ದ ಅಧ್ಯಕ್ಷರಲ್ಲಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅದೇ ರೀತಿ ಪ್ರವೀಣ್ ಶೆಟ್ಟಿ ಕುರುಕಾಲು ಈ ಒಂದು ಫೌಂಡೇಶನ್ದ ಸಲಹೆಗಾರರಾದ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಓಕೆ ಪ್ರವೀಣ್ ಶೆಟ್ರೆ ಈತ ಕಾರ್ಯಕ್ರಮ ಅಂತಂದುಲ್ಲರು ಭಾರಿ ವಿಶೇಷವಾದ 25 ವರ್ಷದ ಸಂಭ್ರಮ ಎಂಚ ವಾರಿತದ ಕಾರ್ಯಕ್ರಮವನ್ನು ಪಾಡುದಿಲ್ಲ ಹೆಗ್ಗಲ್ಲ ಪಂಡ 25 ವರ್ಷದ ಒಂಜಿ ಬೆಳ್ಳಿ ಹಬ್ಬದ ಕಾರ್ಯಕ್ರಮ ಒಂದೇ ಗ್ರಾಂಡ್ ಅವಡ್ ಉಂಡು ಒಂಜಿ ಪೂರ್ದ ಸ್ವಾಮಿನ ಕಲೆಯನ್ನು ಒಂದೇ ಸಮಾಜ ಒಂದೇ ಡೆಪುದಾರ್ದ ಸಮಾಜ ಸೇವಕರನ್ನು ಲೆತ್ತದು ಒಂದೇ ಗೌಜಿಡು ಲಾಯಕ್ ಮಲ್ತು ಮಲ್ಪೋಡು ಒಂಜಿ ಅಂದಾಜು ಮಾಡಿದ ವಾರಿತದ ಕಾರ್ಯಕ್ರಮ ಎಂಚ ವ್ಯವಸ್ಥೆ ಸಿದ್ಧತೆ ಮಂಡ ಎಂಕ್ಲು ಸತಿ ಒಂಜಿ ಒಂದು ಮಲ್ತ 25 ವರ್ಷ ಒಂಜಿ ಕಮಿಟಿ ಮಲ್ತ ಐಟೆಂಗ್ ಮುಂಬೈದ ಒಂಜಿ ಕರ್ನಾಟಕ ಮಲದ ದಿನೇಶ್ ಕುಲಾಲ್ ಆರನೇ ಎಂಕ್ಲು ಎದುರಿದಿ ಒಂದು ಆರ್ನ ಮಾರ್ಗದರ್ಶನ ಎಂಕ್ಲು ಈ ಸತಿ ಕಾರ್ಯಕ್ರಮ ದುಂಪು ಒಂದಲ್ಲ ಬೊಕ್ಕಾದೆ ಸುರುಕಾದ ಎಂಕ್ಲು ಮಸ್ತ್ 25 ವರ್ಷಡು ಎಂಕ್ಲು ನೆಟ್ಟು ಕಮ್ಮಿಲಿ 250-300 ಜನ ಒಂಜಿ ಮೆಂಬರ್ ಎಂಕುಲು ಈ ಕಾರ್ಯಕ್ರಮ ಮಲ್ಪೂರ ಉದ್ದೇಶ ಒಂದ ಮಾತೆಲ್ಲ ಮನ್ಕ 250-300 ಜನ ಎಂಕುಲು ಉಳ್ಳೇರು ಈ ಮಲ್ಪುನ ಉದ್ದೇಶ ಪಂಡ ಮಾತ್ ಎಂಕುಲು ಈತವತ್ತು ಎಂಕ್ಲ ಜಾಗರಣೆ ಮಲ್ತು ಅಂತ ಅಂಡ 25 ವರ್ಷ ಈ ವರ್ಷ ನಮ್ಮ ಪೆದಯ ನಮ್ಮ ಈ ಕಾರ್ಯಕ್ರಮ ಮಲ್ಪುಗ ಪಂಡ ಯಾಕೆ ಎಂಕುಲು ದಿನೇಶ್ ಕುಲ ಎಂಕುಲುಂಟು ಬರ್ತದೆ ಯಾನ ನಿಕ್ಕುಲೊಟ್ಟು ಕುಲ್ಲೆ ಈ ಕೆಲಸವನ್ನು ನಮ್ಮ ಒಂಜಿ ಮಹಾನಗರ ಪೊರ್ಲ ಗಂಟೆ ಮಲ್ಪುಗ ಆರ್ಲ ಎಂಕ್ಲೂರು ಸೇರೊಂದೇರು ಈತಿನ ಕಾರ್ಯಕ್ರಮ ತಾವು ಇತ್ತಿನಿಯ ಸಿದ್ದೇಶ್ವರ ದೇವಸ್ಥಾನದ ಅಲ್ಪನೆ ಈ ವರ್ಷ ಓಲ್ ಮಂತೊಂದುಲ್ಲ ಈ ಸತಿ ಎಂಕುಲು ಮುಂಬೈದ ಒಂಜಿ ದಾದರ್ ಬೊಕ್ಕ ಪರಲೆ ಮಿಡ್ಲಿಡ್ ಕಾಮಗಾರ ಮೈದಾನ ಪನ್ಪುನ ಅವಳು ಎಂಕುಲು ಡಿಸೆಂಬರ್ 30 ಮಲ್ಪನ ಅಂದಾಜು ಮಲ್ತೊಂದುಲ್ಲ ಸಾಧಾರಣ ಏತಿಂತ ಒಂಜಿದಿಂದ ಬೊಲ್ಪುಗು 7 ಗಂಟೆ ಹಿಡಿದು ಬೈಯಾಡೆ 10 ಗಂಟೆ ಮುಟ್ಟ ಕಾಂಡೆ 7 ಗಂಟೆ ಹಿಡಿದು ಬಯ್ಯ 10 ಗಂಟೆ ಮುಟ್ಟ ವಾವರಿತದ ಕಾರ್ಯಕ್ರಮ ಮತ ದಿವಂದರು ಬೊಲ್ಪುಗಾದ ಎಂಕುಲು 7 ಗಂಟೆಗೆ ಎಂಕುಲ ದೇವಸ್ಥಾನ ಹೊಡೆದು ಗ್ರೌಂಡ್ ಮುಟ್ಟ ದೇವೇರಿನ ಮೆರವಣಿಗೆ ಹಿಡ್ಕೊಳೋದು ಅಲ್ಪ ದೇವೇರಿನ ಪ್ರತಿಷ್ಠೆ ಮಲ್ತದು ಅವಿಡ್ದು ಬೊಕ್ಕ 11 ಗಂಟೆಗೆ ಎಂಕಲ್ನ ಮುಂಬೈದ ಒಂಜಿ ಭಟ್ರನಕ್ಲಿನ ಪೂರ ಒಟ್ಟು ಸೇರ್ಸದು ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಸೇರ್ಸದು ದೀಪವನ್ನು ಪೊತ್ತದು ಅಂಚೆ ಎಂಕುಲು ಉದ್ಘಾಟನೆ ಮಲ್ಪನ ಕಾರ್ಯಕ್ರಮ ಪ್ರತಿ ಒಂದ ಐದು ಬೊಕ್ಕ ಕುಣಿತ ಭಜನೆ ಬೈಯಡ್ ಧಾರ್ಮಿಕ ಸಭೆ ಅಂಚನೆ ಎಂಡ್ಗಾದ ಒಂಜಿ ಎಂಟರ್ಟೈನ್ಮೆಂಟ್ ಒಂದು ಕಾರ್ಯಕ್ರಮ ದಿಗೊಂದಲ್ಲ ಮಧ್ಯಾಹ್ನ ಮಹಾಪೂಜೆ ಉಂಟು. ಸರಿ ನಾನು ಆತು ಮುಂಜಾತ್ ಕಾರ್ಯಕ್ರಮ ದಾದ ಅಂತ ಕೇಳುವೆ ಗುರುಸ್ವಾಮಿಲೆ 25 ವರ್ಷದ ದುಂಬು ಅವರ ಸ್ಥಾಪನೆ ಮಲ್ಪುನು ಒಂಜಿ ಭಂಗ ತಂಡ ಮುಲ್ತುರ್ದು ಮುಂಬೈಗೆ ಹೋದು ಅಲ್ಪದಾತನ ಬೇಲೆ ಮಲ್ತೊಂದು ಆ ಕಾಯಕದ ಒಟ್ಟಿಗೆ ಒಂದು ದೇವರನ್ನ ನೆನಪು ಮಲ್ತೊಂದು ಆಯ್ತು ಒಟ್ಟಿಗೆ ನಮ್ಮ ಸಮಾಜದ ಜವನಿಯರ್ನ ಒಂದು ಸಂಘಟನೆ ಮಲ್ಪುನೋ ಭಾರಿ ಮಲ್ಲ ಬೇಲೆ ಅವು ಸಂಘಟನೆ ಅಲ್ಪನ ಒಂದು ಮಲ್ಲ ಬೇಲೆ ಆಯ್ತೊಟ್ಟಿಗೆ 25 ವರ್ಷ ಹೊರ್ತೊಂದು ಒಪ್ಪಿ ನಾವು ಕುಡೊಂಜಿ ಮಲ್ಲ ಬೇಲೆ ಸೊ ಎಂಚ ಶುರುವಾಯಿ ಜಿ 30 ವರ್ಷದ ದುಂಬು ಈ ಪನ್ನೆಲ್ಕನೆ ಬೊಂಬೈದ ಕೇಂದ್ರ ಬಿಂದು ವರ್ಲಿಡ್ ಮಧುಸೂದನ ಮಿಲ್ ಕಂಪೌಂಡು ಅಲ್ಪದಯನ ರವಿವಾಸಿ ಆದಿತ್ತೆ ಅಲ್ಪ ಒಂಜಿ ದೇವಸ್ಥಾನ ಸಿದ್ದೇಶ್ವರ ಮಂದಿರ ಬಣ್ಣದು ಅವಂತ ಜೀರ್ಣಾವಸ್ಥೆ ಹಿಡಿತಂಡು ಅವೇನು ಅರ್ನ ದಯೋಟದಾದವ ಯಾನೆ ಸ್ವಂತ ಉಂಟುದು ಅಲ್ಪ ದೇವರನ್ನ ದೇವಸ್ಥಾನ ನವೀಕರಣ ಮಲ್ತದು
ಅಲ್ಪ ದೇವರನ್ನ ಪ್ರತಿಷ್ಠಾಪನೆಲ್ಲ ಕೂಡ ಶಿವಲಿಂಗವನ್ನು ಪ್ರತಿಷ್ಠಾಪನೆ ಮಲ್ತದು ಅಲ್ಪ ಪೂಜೆ ಪುರಸ್ಕಾರ ಚಾಲು ಮಲ್ತ ಐದು ಕೊಂಚ 5 ವರ್ಷ ಬೊಕ್ಕ ಇನಿಗೆ 25 ವರ್ಷ ದುಂಬು ದೇವರ ಮನಸ್ಸು ಕೊರಿಯರು ಅದ ಒಂಜಿ ಅಯ್ಯಪ್ಪನ ಪೂಜೆಗೆ ವ್ರತ ಪತ್ತದು ಮಾಲೆ ಪಾಡ್ದು ವ್ರತ ಪತ್ತದು ದೇವರನ್ನ ಒಂಜಿ ದರ್ಶನ ಮಲ್ತೊಂಬರ್ಕನ ಪಂಡೊಂಜಿ ಮನಸ್ಸಾಂಡು ಆ ಪ್ರಕಾರ ಯಾನು ಒರಿಯೇ ಹೋದು ದೇವರನ್ನ ದರ್ಶನ ಮಲ್ತೊಂಬತ್ತೆ ಅಡೆಗೆ ಬುಟ್ಪಿನ ಅಂದಾಜಿತ್ತಂಡು ಆ ಸಂದರ್ಭ ಒರಿಯೇ ಇರ್ಪೋಯಿ ಯಾನು ಒರಿಯೇ ಪೋಯಿನಿ ಅಂದು 25 ವರ್ಷ ದುಂಬು ಐದು ಬುಕ್ಕ ಅದೇ ಕೈದ್ ಮಲ್ಪನವೇ ಯೋಚನೆ ಐತೆ ದೇವಪಣ್ಣ ದೇವರನ್ನ ಅದಾಗ 25 ವರ್ಷ ದುಮ್ಮು ದೇವರನ್ನ ದರ್ಶನ ಪಣ್ಣ ಬಾರಿ ಕಷ್ಟ ಅವು ಬಂಗನೆ ಬೇತೆ ಎತ್ತಂಡು ಅಡಿಗೆ ಸಂಚಾರಕ್ಕೆ ಸಂಬಂಧಪಟ್ಟ ವ್ಯವಸ್ಥೆ ಅಂದ್ ಅದಾಗ ಏರ್ಲ ಒರಿ ಪೋಯಿನಿ ಆ ದೇವರನ್ನು ತೂದು ನನಯ್ಯವ್ ದೇವರಂದೇ ಬಂದ್ನೋಡ್ ಬರುಡು ಅಂಚಿನ ಒಂದು ಸಂದರ್ಭ ಎತ್ತಂಡವು ಐದು ಬುಕ್ಕ ಮಾತ್ರ ದೇವರನ್ನ ಪ್ರೇರಣೆನ ಅದಾದವ 2ನೇ ವರ್ಷ ಅವೇ ಟೈಮ್ ಬಂದಾಗ ದೇವರು ಏನನ್ನು ಕುಳ್ರೆ ಬುಡ್ಜೇರು ಈ ಜಾಗದ ಅಯ್ಯಪ್ಪನ ಮಾಲೆ ಪಾಡೊಂದೇ ಉಪ್ಪಡು ಉಂಪಿನ ಒಂಜಿ ಎಂಕ್ ಮನಸ್ಸು ಕೊರಿಯರು ಆ ಪ್ರಕಾರ ಕೂಡ 2ನೇ ವರ್ಷ ಮಾಲೆ ಪಣ್ಣಾಗ ಏನಡಪ್ಪ ಒರಿ ಇರುವರು ಕೂಡ ಸೇರಿಯರು ಅಂಚ ಒರಿಯಾಗ 2 ಜನಕ್ಕೆ 4 ಎಡ್ಮಂದ್ ಪಣದು ಇನ್ನೀಗ 25 ವರ್ಷೋಡು ಸಾಧಾರಣ ಸಾವಿರಾರು ಜನಕ್ಕೆ ಮಾಲೆ ಪಾಡ್ದು ವ್ರತ ಪತ್ತಾದು ಆಗಲೇನೊಂಜಿ ದೇವರನ್ನ ದರ್ಶನ ಮಲ್ಪಾದು ಜ್ಯೋತಿದ ರೂಪಡು ದೇವರನ್ನ ದರ್ಶನ ಮಲ್ಪಾದು ಅಂಚ ಮತ್ತು ಕನಪಿನ ಆಗಲಿಂದ ತೊಂಬರ್ಪಿನ ಅಂಚಿನ ಒಂಜಿ ದೇವರ ಇಂಕೊಂಜಿ ಭಾಗ್ಯ ಕೊರಿಯರು ಕರಿನ ವರ್ಷ ಒಂದು 8 ಜನ ವ್ರತದಾರನ ಕರಿನ ವರ್ಷೋಡು ಸಾಧಾರಣ ಒಂಜಿ 40 ಜನ ಎತ್ತೇರು ಪೋಯಿನ ವರ್ಷೋಡು ಇತ್ತೆ ಒಂಚೂರು ಅವೇ ಈ ಬೊಂಬೈದ ಜೀವನ ಒಂಚೂರು ಕಷ್ಟ ಆತನು ಅದಾಗ ಎಂಕಲ್ನ ಪಂಡ ಎಂಕಲ್ನ ಶಿಬಿರೋಡು ಒಂಜಿ ನೀತಿ ನಿಯಮನ ಎಂಕುಲ್ ದಿವಂದ ಪಣ್ಣ ಒಂಜಿ 2 ತಿಂಗಳದ ವ್ರತ ಪತ್ತೋಡೆ ಐಡ್ ಬುಕ್ಕನಿ ಪಣ್ಣ ಜ್ಯೋತಿ ದರ್ಶನ ಮಲ್ಪನಗಳು ಒಂಜಿ 2 ತಿಂಗಳದ ವ್ರತ ಪತ್ತದೇ ಪೋಡು ಉಂಪಿನ ಒಂಜಿ ದಾದೋ ಒಂಜಿ ಒಂಜಿ ಅಲ್ಪ ನ್ಯಾಯ ಉಂಡು ಪ್ರದೇಶದ ಭಾರಿ ಬಂಗ ಆಯ್ನದವರ ಒಂಚೂರು ಕೋಟ್ ಪೊಯ್ ಸರ್ತಿ ಒಂಜಿ 10 ಜನ ಕಡಿಮೆ ಆಂಡು ಆಂಡ ಎನ್ನ ಮಂಡಳಿದಗಳು ನಡುಟು ಈ ಆಂಡ್ಲ ದೇವರನ ದರ್ಶನ ಬಿಡ್ರ ಬಲ್ಲಿನ ಬಂದು ನಡುಟು ಒಂತೆ ದಿನ ದೇವರನ ವ್ರತ ಪತ್ತದು ಐಡ್ ಬುಕ್ಕ ದೇವರನ ದರ್ಶನ ಮಲ್ತೊಂದು ಬರ್ಪೇರು ಅವು ಒಂಜಿ ಗ್ಯಾಂಗ್ ಅಂಚ 2 ಗ್ಯಾಂಗ್ ಆತ ನಮ್ಮ ಆಯ್ತ ಒಂಜಿ ನಡುಟು ಬರ್ಬೇರು ಒಂಜಿ ಅಂದ್ ದೇವರ ಸಂಕ್ರಮಣದ ಕೊಡೊಂಜಿ ಗ್ಯಾಂಗ್ ಉಂಡು ಇದೊಂಜಿ ಎಲ್ಲಿಯ ಬ್ರೇಕ್ ತನಕ ಬ್ರೇಕ್ ಬಕ್ಕ ಕೂಡ ರಾಕ್ನೊಟ್ಟಿಗೆ ಈ ಮಾತುಕತೆ ಮುಂದುವರಿಯೋಣ. ಕೊಡಲ ಸ್ವಾಗತ. ಮುಂಬೈಡ್ 25 ವರ್ಷದ ದಿಂಚಿ ದೇವರನ ಸೇವೆ ಮಂತೊಂದು ಸಾಮಾಜಿಕವಾದ ಕೈಂಕರ್ಯ ಮಂತೊಂದು ವೈದ್ಯನಂಚಿನ ಅಪ್ಪಾಜಿ ಬೀಡು ಫೌಂಡೇಶನ್ ದ ಸುವರ್ಣ ಅಂದ್ರ ಪಂಡ ಬೆಳ್ಳಿ ಪರ್ವದ 25 ವರ್ಷದ ಸಂಭ್ರಮ ಮಂತೊಂದು ಸಂದರ್ಭಡು ಬಿನ್ನೇರ್ ನೊಟ್ಟಿಗೆ ಉಳ್ಳೇರಿ ಪರಮೇಶ್ ಶೆಟ್ರೆ ಈ ವರ್ಷದ ಕಾರ್ಯಕ್ರಮ ಒಂಜಿ ಪಂಡ 25 ವರ್ಷದ ನೆನಪು ಆ ನೆನಪುನು ಬಾರಿ ಒಂಜಿ ಸಂಭ್ರಮಡು ಮಲ್ಪಡೊಂದುಲ್ಲರ ವಾರಿತದ ಕಾರ್ಯಕ್ರಮ ಮತ ಪಾಡ್ದರಿತ್ತೆ ಎಕಡೆ ಒಂಜಾತ್ ಪಂಡೇರು ಕುಡಲ ಒಂಜಾತ್ ಸೇರ್ಸ ಕುಣಿತ ಭಜನೆ ಉಂಡು ಅಂಚನೆ ರಾತ್ರಿ ಒಂಜಿ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಮಜಾ ಟಾಕೀಸಲ್ಲ ಅಗಲೇ ಲೆಪ್ಪದ ಅಂಚನೆ ಮಧ್ಯಾಹ್ನ ಒಂಜಿ 2-3 ಮುಟ ಜನಕ್ಕೆಲ್ಲ ಒಂಜಿ ಅನ್ನದಾನ ಬಯ್ಯದ ರಾತ್ರಿ ಕೂಡ ಒಂಜಿ 4,000 ಜನ ಮುಟ ಒಂಜಿ ಅನ್ನದಾನ ಬತ್ನಗಲಿ ಕಾಫಿ ಚಾ ತಿಂಡಿ ಐತ ಪೂರ ಅಂಚಿನ ಪೂರ ಕಾರ್ಯಕ್ರಮ ಎಂಕುಲು ದಿವಂದ ಸರ್ ಈ ಜನ ಬಂದಾಗ ಈಗ ಬೋಡಿತನ ವ್ಯವಸ್ಥೆ ಮಲ್ತೊಂದರೆ ಮೋಸ್ಟ್ಲಿ ಇತ್ತೆ ತಯಾರಿ ಆತನೆ ಎಂಕಲ್ಡ ಬೊಕ್ಕ ಫಿದರ್ ಬೇತ ಸಂಸ್ಥೆಗಳ ಪೊನೊಂದುಲ್ಲೆರ್ ಎಂಕುಲ ನಿಕುಲು ನೋಡಿ ಸೇರೊಂದು ಉಲ್ಲ ಎಂಕುಲ ನಗರ ಭಜನೆ ವಾರಿತಿ ಮಲ್ತೊಂದರ ಕುಣಿತ ಒಂಜೇ ತಂಡನ ಅತ್ತ ಎಂಕುಲು ಒಂಜಿ 10 ತಂಡ ಊರ್ದ ನಮ್ಮ ದಕ್ಷಿಣ ಕನ್ನಡದಲ್ಲ ಬರ್ಪೇರು ಮುಂಬೈದಲ್ಲ ಅಂಜಿ ಒಟ್ಟು ಮಿಕ್ಸ್ ಮಲ್ತ ಎಂಕುಲು ಮಲ್ತೊಂದುಲ್ಲ ಅಂಚ ನಗರ ಭಜನೆ ಸೊ ಅನ್ನದಾನ ಮಧ್ಯಾಹ್ನ ಅನ್ನದಾಂಡು 25 ವರ್ಷದ ದೇವರನ ಮಹಾಪೂಜೆ ನಡಪೆರಡು ಮಧ್ಯಾಹ್ನ ಪುರ್ತುಡು ಅಂಚ 7 ಗಂಟೆಗೆ ಇಂಚಿನ ಕಾರ್ಯಕ್ರಮ ಶುರುವಾಪಿನಿ ಗಣಹೋಮ ಗಣಹೋಮ ಇವಾಗ ಉದ್ಘಾಟನೆ ಸ್ವಾಮಿಗಳಲ್ಲಿ ಇರ್ತದೆ ಉದ್ಘಾಟನೆ ಏರ್ ಮಾತ ಬರೋದು ಬಿನ್ನೇರ್ನಗುಲು ಪರ್ನಿಂಕಲ ಭಟ್ರು ಬರೋಂದುಲ್ಲೇರು ಅಂಚನೆ ಬೇರೆ ಬೇರೆ ಇಸಂದ್ರ ಭಟ್ರು ಅಂಚನೆ ಬೇತೆ ಬೇತೆ ಟೆಂಪಲ್ ದ ಅಕಲ ಎಂಗ್ಲು ಲೇದ ಮುಂಬೈದ ಮಾತಾ ಧಾರ್ಮಿಕ ಕ್ಷೇತ್ರ ಗನ್ಸೋಲಿದ
ಗಂಚೋಲಿ ಮುಖಂಬಿಕೆ ದೇವಸ್ಥಾನದ ಧರ್ಮದರ್ಶಿ ಅಣ್ಣಿ ಶೆಟ್ಟರು ಆಗಲೇ ಬರಲಿಲ್ಲ. ಸೊ ಮುಕುಲ್ ಮಾತ ಬರ್ಪೇರು ಬಂದು ಊರ್ದ ಗಣ್ಯರ ನೋಕ್ಲ ಆ ಸಂದರ್ಭ ಬಚ್ಚದು ಸೇರ್ವೆ ನನ್ನ ಮನೋರಂಜನೆ ಕಾರ್ಯಕ್ರಮ ಇಂಚಿನ ಮಾಡ್ತಿದ್ದಾರೆ ಬಯ್ಯಗ ನಮ್ಮ ಮಜಾ ಟಾಕೀಸ್ ಸಾಕಲ್ ನಾ ಒಂಜಿ ಒಂದುಂಡು ಕಾರ್ಯಕ್ರಮ ಸೊ ಜನಕ್ಲೆಗೆ ಭಕ್ತಿದ ಒಂಜಾದ ಕಾರ್ಯಕ್ರಮದ ಒಟ್ಟೊಟ್ಟಿಗೆನೆ ಅನ್ನದಾನ ಮಲ್ತೊಂದು ಬಯ್ಯದ ಟೈಮ್ ಮನೋರಂಜನಾ ಕಾರ್ಯಕ್ರಮ కొంచెం ఇంకల్న శిబిరోడు విషయ పెండ ಒಂಜಿ ಎಂಕುಲು ಮಾಲೆ ಪಾಡ್ದು ಹೆಚ್ಚು ಕಡಿಮೆ ರಡ್ಡು ತಿಂಗೊಳ್ಳುಲ್ಲ ಈ ರಡ್ಡು ತಿಂಗೊಳ್ಳುಲ್ಲ ಒಂಜಿ 300 ಜನ ಅಟ್ಟಣದ ಒಣಸ್ತಾಯರ್ ಮಲ್ತದು ಎಂಕಲ್ನ ಸ್ವಾಮಿಲ್ ನಗಲೆ ಅತ್ತ ಒಂದ ಪಿದಾಯ್ತು ಏರು ಬತ್ತಂಡಲ ಒಂಜಿ ಅನ್ನದಾನ ಕೊರ್ಪಿನ ಒಂಜಿ ಸಂಪ್ರದಾಯ ಜೀವನ ರಡ್ಡು ತಿಂಗಳು ಮಧ್ಯಾಹ್ನ ಬಕ ರಾತ್ರಿ ಫಲಹಾರ ಅವಳ ಏರ್ ಬತ್ತಂಡಲ ಉಂಡು ಇಜ್ಜಿಂದಿಜ್ಜಿ ಅಂಚಂಡ ರಡ್ಡು ತಿಂಗೊಲ್ಲ ಮಧ್ಯಾಹ್ನದ ಒಂದು ಪೂಜೆ ಹಾಕೊಂಡು ಪೂಜೆ ಅದು ವಿಶೇಷ ಶನಿವಾರ దాని పడి పూజ నడుతుండు ఎంకులు దుమ్ము ఎంచి పడి పూజ మల్పుందంట మస్తు ఖర్చు ఉండు 10,000 15,000 ಖರ್ಚು ಉಂಡು ಐಕ್ ಪಾಪದಕ್ಲೆಲ್ಲ ಪ್ರಯೋಜನ ಒಂಜಿ ದೇವರನ್ನ ಆ ಸೇವನ ಭಾಗ್ಯ ತಿಕ್ಕೊಡು ಮಾಡ್ನ 1,000 ರೂಪಾಯಿಗೆ ಎಂಕ್ಲು ಪಡಿ ಪೂಜೆ ಸಾಮೂಹಿಕ ಪಡಿ ಪೂಜೆ ದಿತ್ಯ ಅಂಚಾದ ಎಂಕ್ಲಿಗೆ ಕಮ್ಮಿಡ್ 400-500 ಪಡಿ ಪೂಜೆ ಎಂಕ್ಲ 2 ತಿಂಗಳು ಎಂಕ್ಲಿಗೆ ಬರ್ಪುಂಡು ಪ್ರತಿ ಶನಿವಾರ ಪಡಿ ಪೂಜೆ ಡೈಲಿ ಇಜ್ಜಿ ಪ್ರತಿ ಶನಿವಾರ ಪಡಿ ಪೂಜೆ ಒಂಜಿ 2 ತಿಂಗಳು ಸಾಧಾರಣ ಒಂಜಿ ಎಡ್ಮ ಒರಂಬ 10 ಇಂಚ ಶನಿವಾರ ಬರ್ಪುಂಡು ಈ ಶನಿವಾರ ಒಂಜಿ 5 ಅಜಿಪ್ಪ ಜನ ಪಡಿಪೂಜೆದ ಸೇವೆ ಕೊರ್ಪೇರಿ ಅದೇನು ಸಾರ್ವಜನಿಕವಾದ ಪಡಿಪೂಜೆದ ಸೇವೆ ಮಲ್ಪದು ಆಗಲಿ ಪ್ರಸಾದ ವಿತರಣೆ ಮಲ್ಪನ ಒಂಜಿ ಜೀವಂದ ಬಂಡ ಉರಿಯಾಗೆ ಮಲ್ಪಡಿ ಮಸ್ತ್ ಖರ್ಚುಂಡು ಐಕ್ ಪೂ ಅವು ಅಪ್ಪ ಫಲ ಪುಷ್ಪ ಒಂದು ಭಾರಿ ಖರ್ಚುಂಡು ಆಯ್ತು ಪೂರೆಲ್ಲ ಒಂದೇ ಮಲ್ಪರಿ ಮನಸ್ಸು ಪಾಂಡ ಪೂರೆಲ್ಲ ಶಕ್ತಿ ಪೂಜಿ ಐಕ ಒಂದೇ ಕಮ್ಮಿ ಅಮೌಂಟ್ ದೇದು ಆಗಲಿ ಒಂಜಿ ಮಲ್ಪನ ಒಂಜಿ ಮಾತಾ ಜನಕ್ಕೆಲ್ಲ ಸಹಾಯ ಸಹಕಾರ ಅಕಲದೆತ್ತ ಒಂದು ಅವು ಅಕಲ ಸತ್ಯಾನುಸಾರ ಕೊರೊಂದು ಸೇರಿದು ಈ ಕಾರ್ಯಕ್ರಮ ನಡತೊಂದು ಗುರು ಸಂಘಟನೆ ಅಂದ್ರೆ ಪಂಡ ಈತ 25 ವರ್ಷದ ಒಂದು ಸಾಧೀನ ಪಂಡ ಅವೇನು ತೂನಗ ನಮ್ಮ ಎನ್ನರ ಸಾಧ್ಯ ಆ ಸಂದರ್ಭಡು ಮಸ್ತ್ ಏಳು ಬೀಳು ಆತಿನಂಚಿನ ಸಂದರ್ಭಗಳು ಪಂಡ ಇಡೆಮುಟ್ಟ ಬನ್ನಗೈರಿಗೆ ಎಂಚ ತೋಜು ಇಡೆಮುಟ್ಟ ಬನ್ನಗ ದೇವರನ ದಯತ್ತ ಮಿತ್ತು ದಾಲ ಜತೆ ಆ ಪ್ರಕಾರ ಹೆಂಗ ಸುರುಟು ಯಾನಿ ಸ್ವಂತ ಖರ್ಚು ಮಲ್ತದ್ದು ಅಂತ ದೇವರನ ಈ ಸೇವೆ ಮಲ್ತೊಂದುತ್ತುಂಡ್ಲ ಬೊಕ್ಕೆ ಯಾನ್ ಮಾಲಪಾಡ್ನ ಎನ್ನ ಸ್ವಾಮಿಲ್ ನಗುಲೆ ಎನ್ನ ಕೈತಿರ್ತ ಎನ್ನ ಶಿಷ್ಯ ನಗುಲೆ ಎಂಕ್ ಪುಗ್ಗೆಲ್ ಕೊರಪತಿಯರು ಆ ಪ್ರಕಾರ ಅವು ದುಮ್ ಬತ್ತದು ಇತ್ತೊಂದು 10 ವರ್ಷದ ದುಂಬು ಅವೇ ಮುಗುಲ್ ಪನ್ನೆಲ್ಕನೆ ವಿಶ್ವಸ್ತ ಮಂಡಳಿ ಮಲ್ತ ಸಂಸ್ಥೆ ಮಲ್ತ ಎಂಕುಲು ಐಕ್ ಪದಾಧಿಕಾರಿಗಳೇನು ದಿಯಾ ಐಡ್ ಬೊಕ್ಕ ಅಗುಲು ಎಂಕಲಿಗೆ ಮಸ್ತ್ ಹೆಲ್ಪ್ ಮಲ್ತೇರು ಅಂಡ್ ಒಂಜಿ ಮಾತ್ರ ಉಂಡು ಕುಡೊಂಜಿ ದೇವ ಎಂಕಲ್ನ ಸಂಸ್ಥೆ ಒಂಜಿ ವಿಷಯ ಪಂಡ ಎಂಕುಲು ಇತ್ತ 24 ವರ್ಷಲ ಇದ ಮುಟ್ಲ ಒತ್ತಾಯ ಪೂರ್ವಕವಾದ ಎರಡಲ ಒಂಜಿ ಡೊನೇಷನ್ ಗೆತ್ತೊಂದಿನ ಕ್ರಮ ಇಜ್ಜಿ ಏರ್ಲ ಎಂಕಲ್ನ ಪೂಜೆದ ನಿಯಮ ನೀತಿನ ತೂದು ಅಲ್ಪಂಜಿ ಪೊರ್ಲುದ ಪೂಜೆ ನಡಪುಣು ಪಂಡದು ಅಗುಲಾದ ಬತ್ತದ ಸಾಧಾರಣ ಹೆಲ್ಪ್ ಮಲ್ತಾಡವಿನ ಗೆತ್ತೊಂದು ಶಿವಾದ ಬೇತೆ ಎಂಕುಲ್ ದಾಲ ಗೆತ್ತೊನ್ನ ಕ್ರಮ ಇಜ್ಜಿ ಅವು ಪೂರ ಎಂಕಲ್ನ ಒಂಜ ಬೇಯ್ತ ಅನ್ಪನ್ಯ ಒಂಜಿ ಏನ ಶಿಷ್ಯನಗುಲು ಇತ್ತ ಮಾಲೆ ಪಾಡ್ನಗುಲು ಪಡು ಯಾ ಪಾಡ್ದು ದುಂಬು ಪೋತಿನಗುಲು ಪಡು ಅಗುಲು ಮಾತ ಒಟ್ಟು ಸೇರ್ದೆ ಎಂಕುಲ್ ಪೂಜೆ ಮಲ್ಪುನು ಈ ಈತ ಒಂಜಿ ಇತ್ತೆ ಸದ್ಯ ಸಾಧಾರಣ 10-16 ಲಕ್ಷ ರೂಪಾಯಿ ಖರ್ಚಾದ ಒಂಜಿ ದಿನ ಪೂಜೆ ಮಲ್ಪ ಅವು ಪೂರ ಎನ್ನ ಶಿಷ್ಯನಗಳು ಕೂಡದೆ ಮಲ್ಪ ನಮ್ಮ ತುಳುನಾಡದಕ್ಕೂ ನಮ್ಮ ಮಾತ್ರ ಸೇರ್ವೇರು ಅಂದೆ ಅಲ್ತ ಊರ್ದಕ್ಲೆ ಪಂಡ ಅಯ್ಯಪ್ಪ ರಥದಾರಿಂದು ನಮ್ಮ ಮುಲ್ಪ ನಮ್ಮ ದಕ್ಷಿಣ ಮಾತ್ರ ಜಾಸ್ತಿ ಕಾಲ ಸಂಸ್ಕೃತಿ ಇಪ್ಪು ನಾವು ಅಲ್ಪದ ಅಥವಾ ಮರಾಠಿ ಅಥವಾ ಬಾಕಿದಕ್ಕೂ ಮುಕುಲ ಭತ್ತದ ಸೇರು ರಥದಾರನ ಜನ ಅಂದಾಜಿ ಪಂಡ ಒಂಜಿ ಪಿಲೆದಗುಲಿ ಒಂಜಿ 10-12 ಜನ ಆಪೇರು ಪಂಡ ಕರ್ನಾಟಕ ಬುಡ್ದು ಉತ್ತರ ಪ್ರದೇಶ ಮಧ್ಯಪ್ರದೇಶ ಆಂಧ್ರ ಪ್ರದೇಶ ಮಹಾರಾಷ್ಟ್ರ ಹಾಗೂ ಒಂಜಿ ಉಳ್ಳೇರು ಐಟ್ಲ ಸುರುಟು ಮಾತ್ರ ಅಗಲೆಗಿ ಅಯ್ಯಪ್ಪನ ಗಂಧಗಾಳಿ ಇತ್ತಜಿ ಅಂದ್ ಎಂಕುಲು ಅಯ್ಯಪ್ಪನ ಪೂಜೆ ಮಲ್ಪನ ಎಂಕಲೆ ಉಪದಲ್ಲ ಗೊತ್ತಿನಗುಲು ಇತ್ತುಂಡು ಅಂಡ್ ಐಡ್ ಬೊಕ್ಕ ಮಾತ್ರ
ದೇವರನ ಅವು ಆಯ್ತ ಪೂಜೆ ಪುರಸ್ಕಾರದ ನೀತಿ ನಿಯಮನು ಮತ ತೂದು ಬೊಕ್ಕ ಅಗಲು ಬತ್ತೀನಿ ಈ ಕಪ್ಪು ಉಂಟುದಾಗಲ ಬೇರೆ ಬೇರೆ ಪೋಪಿನ ಬಡ್ಚಿ ಆಗಲೇ ನಮ್ಮ ಸಪೋರ್ಟ್ ಕೊರ್ಕೊಂಡು ಪೆರಡು ಮುಟ್ಟಗು ಆ ಕಪ್ಪು ಗುಂಟು ಉದ್ದಾದ ಕಪ್ಪು ಗುಂಟು ಪಾಡುವೇರು ಅಗಲ ಕೊಂಚ ಅಂಚತ್ತೇಳು ಒಂದು 5 ಬೊಕ್ಕ ಮಾತ್ರ ಈ ಕಪ್ಪು ಗುಂಟುದಾಗಲ ವ್ಯಾಪಾರ ನಮ್ಮ ಪೋಪಿನ ಬಡ್ಚಿಂದ ಅಡು ಮುಟ್ಟಾಗ ಆಗಲ್ಲ ಮನಸ್ಸು ಬರ್ತೇನೆ ಗೌರವ ಬರ್ತೇನೆ ఆయన ಬುಡ್ಡಿ ಮಾತಾಡ್ಲೈತೆ ಸಪೋರ್ಟುಡು ಎಂಕುಲ ಅಲ್ಪ ಕೂಡ ಒಂದು ಜಾತಿ ಮಾಹಿತಿ ದೇತ ನೋಡು ಒಂದು ಎಲ್ಲಿಯ ಒಂದು ವಿರಾಮ ದೇತನು ಆ ಪುರ್ತದ ಬೊಕ್ಕ ಕಾರ್ಯಕ್ರಮ ಮಾತುಕತೆ ಮುಂದುವರಿ. ಕೊಡರ ಇದಕ್ಕೊಂದೊಂದುಲ್ಲ ಎಂಗಳೊಟ್ಟಿಗೆ ಮುಂಬೈದ ಬಿನ್ನರ್ ನಕುಲಿರ್ ಬಾರಿ ವಿಶೇಷವಾದ ಕಾರ್ಯಕ್ರಮ ಈ ವರ್ಷ ನಡಪೆರಪುನು ಡಿಸೆಂಬರ್ದ ತಿಂಗಳು ನಡಪೆರ ಉಂಡು. ಸೊ ಐತ ಬಗ್ಗೆ ಇತ್ತನೆ ನಾನು ಮಾಹಿತಿ ಜೊತೆನೊಂದಿತ್ತೆ ವಾ ಡೇಟ್ಗೆ ನಡತೊಂದುಂಟು ಡಿಸೆಂಬರ್ 30 ತಾರೀಕು ಐತಾರು ದಾನಿ ಪುಲ್ಪುಗು 7 ಗಂಟೆಗೆ ಎಂಕಲ್ನ ದೇವಸ್ಥಾನ ನೋಡುದು ಇಡೀ ಗ್ರೌಂಡ್ ಬರ್ರೆ ಒಂಜರೆ ಕಿಲೋಮೀಟರ್ ದೇವಸ್ಥಾನ ನೋಡುದು ಅಡೆ ಬರ ಒಂಜರೆ ಕಿಲೋಮೀಟರ್ ನಡಪುನು ಅದ ಎಂಕಲ್ ಬ್ಯಾಂಡ್ ವಾದ್ಯೋಡು ಬಟ್ರೆ ನಕಲು ಒಟ್ಟುಗು ಇಡೀ ಬರ್ತದೆ ದೇವಿನ ಪ್ರತಿಷ್ಠೆ ಮಾಡ್ತೈತೆ 1 ಗಂಟೆಗೆ ಎಂಕುಲು ಒಂಜಿ ಸಭಾ ಉದ್ಘಾಟನೆ ಕಾರ್ಯಕ್ರಮ ಆಯ್ಕೆ ಮುಂಬೈದ ಮಸ್ತ್ ಪ್ರತಿಷ್ಠೆವಾಯಿನ ಒಂಜಿ ದೇವಸ್ಥಾನದ ಬಿನ್ನೇರು ಬತ್ತದ ಉದ್ಘಾಟನೆ ಮಲ್ಪೆರವಲ್ಲೇರು ಮಧ್ಯ 11 ಗಂಟೆಗೆ ಭಜನೆ ಚಾಲು ಹಾಕೊಂಡು ಮಧ್ಯಾಹ್ನ 1 ಗಂಟೆಗೆ ದೇವೇರ್ನ ಮಂಗಲಾರತಿ ನೆನಪೇರನು ಕಂಬಿಡ್ಲ ಆಪುರ್ತುಡು 4 ಸರ ಜನ ಆಪುರ್ತೂರು ಸೇರ್ನ ಒಂಜಿ ಎಂಕುಲು ವ್ಯವಸ್ಥೆ ಮಲ್ತೊಂದುಲ್ಲ ಕಾರ್ಯಕ್ರಮ ಕಾಂಡೆ ಮೆರವಣಿಗೆ ಕಾಂಡೆ ಗೌಜಿಡು ದೇವರನ ಮೆರವಣಿಗೆ ಮೈದಾನ ಮಠ ಅಂತ ಬರ್ತದೆ ಅದು ಅವು ಒಂಜರ ಗಂಟೆ ಸಾಗೊಂಡು ವರ್ಮ ಗಂಟೆಗೆ ಮುಂಬೈದ ಒಂದು ಗಣ್ಯ ವ್ಯಕ್ತಿಗಳು ಏನಿರ್ತದೆ ಅವು ಉದ್ಘಾಟನೆ ಆಗ್ಬೇಕು. ಅವರು ಭಜನೆ ಕುಣಿತ ಸ್ಪರ್ಧೆ ಕುಣಿತ ಸ್ಪರ್ಧೆ ಆಯ್ತು ಊರ್ದ ಬಕ ಮುಂಬೈದಾಗ ಟೀಮ್ದ ಒಂಜಿ ಅಂದಾಜು ಬಕ ಸಾಧಾರಣ 1 ಗಂಟೆಗೆ ಮಹಾಪೂಜೆ ಶುರು ಆಪಡು ಮನಸ್ಸುಂಡು ಸಾಧಾರಣ 7 ಸಾವಿರ ಜನ ಈ ಸಲ ಎಂಕುಲು ಒಂಜಿ 10,000 ಅಂತ 10,000 ಕಾರ್ಯಕ್ರಮ ನಡಪಡು. ಮಧ್ಯಾಹ್ನ 4 ಗಂಟೆಗೆ ಸಭಾ ಕಾರ್ಯಕ್ರಮ ನಡಪರೆಂಡು ಐಟು ಉಡುಪಿದ ಪುತ್ತಿಗೆ ಮಠದ ಸ್ವಾಮಿ ಬರೆಲ್ಲರು ಬಕ ಕೇಮಾರದ ಸಾಂದೀಪಿನಿ ಈಶಾ ಇಟ್ಟಲ್ದ ಸ್ವಾಮೀಜಿ ಬರೆಲ್ಲರು ಅಂಜನೆ ಮಸ್ತ್ ಗಣ್ಯ ವ್ಯಕ್ತಿಗಳು ಬರ್ಪೇರು. ಬಯ್ಯ ಕಾರ್ಯಕ್ರಮ ಒಂಜಿ ನಮ್ಮ ಒಂಜಿ ಫಿಲಿಮ್ದ ಒಂಜಿ ಎಡ್ಡೆ ಆಕ್ಟರ್ ಬರ್ತದೆ ಒಂಜಿ ಎಡ್ಡೆ ಕನ್ನಡ ನೆತ್ತಕ್ಲು ಬತ್ತವರು ಅಂಚೆ ನವೀನ್ ಟಿವಿ ಬಡ್ಡಿ ಲಿಂಬೆರ್ಲ ಬರ್ಪೆ ಅಂದ್ ಎಂಗ್ಲ ಪಂತೇರು ನಮ್ಮ ಕನ್ನಡ ಕಿರುತೆರೆದ ಮಾತ ಕಾಮಿಡಿ ಆಕ್ಟರ್ ಬರ್ತದೆ ಕಾರ್ಯಕ್ರಮ ಪೊರ್ಲು ತೋಚವಿರು ಎಸ್ ಉರುಸಂಲೆ ಈ ಒಂಜಿ ಸಂದರ್ಭಡು ಎಲ್ಲೊಂಜಿದ ಈ ಕಾರ್ಯಕ್ರಮ ವಿಶೇಷವಾದ ಒಂಜಿ ಅಯ್ಯಪ್ಪ ಮಾಲ ರಥದಾರನಕ್ಲು ಎಂಚ 2 ತಿಂಗಳ ರಥವನ್ನು ಪತ್ತೋಡು ಪಂಪಿನ ಒಂಜಿ ರೀತಿ ಮಂತದಾರ ಪ್ರತಿ ವರ್ಷ ಅಲ್ಲ ಈ ವರ್ಷ ಪ್ರತಿ ವರ್ಷ ಜನ ಅವೇ ಒಂಜಿ 45 ಜನ 45 ಜನ ಇತ್ತ ಸುರುಟ್ರು ಹೆಚ್ಚಿಗೆ ಎತ್ತೇಳು ಅಂಡ್ ಅವು ಇತ್ತ ಬೊಂಬೈದ ಜೀವನನೇ ಒಂತೆ ಕಷ್ಟ ಆತನ ಅಂಚೆ ಅದು ಜನಕ್ಕಳು ಒಂಚೂರು ಅದಕ್ಕೋಸ್ಕರ ಎಂಕುಲು 2 ಟೀಮ್ ಅಲ್ದ ಮಧ್ಯೋಡು ಒಂಜಿ ಟೀಮು ಒಂತೆ ಜನ ಮಧ್ಯೋಡು ಹೋದು ಬರ್ಪೇರು ಐಡ್ ಬೊಕ್ಕ ಇತ್ತ ಲಾಸ್ಟ್ ಡಿಸೆಂಬರ್ಗೆ ಒಂಜಿ ಟೀಮ್ ಪೋಪ ಸಂಕ್ರಮಣದ ಸಮಯಡು ಅಂಚೆ ಒಂಜಿ 45 ಜನ ಇತ್ತೆ ಪೋಪ ಒಂಜಿ 30-40 ಜನ ಅದಾಗ ಮಧ್ಯೋಡು ಪೋಪ ಇಂಚಿನ ಒಂಜಿ ಸಂಪ್ರದಾಯ ಜೀವನದ ಎಂಕುಲು ಅಂದ್ ವಿಶೇಷವಾದ ಕಡೇತ ದಿನದ ಪೂಜೆ ಆ ಪೂಜೆ ವಾರೀತಿ ಮಂಡ ಎಪ್ಪಲ ವರ್ಷ ಆಪಿನಂಚಿನ ರೀತಿಯಲ್ಲಿ ಪೂಜೆ ದೀತಾರ ಅತ್ತ ಈ ವರ್ಷ 25 ವರ್ಷ ಆಪಣ ಪಂಡು ಬೇತಾಲ ವಿಶೇಷವಾದ ಪೂಜೆ 25 ವರ್ಷ ಪಂಡು ಈ ಸರ್ತಿ ಪೂಜೆದ ನಿಯಮ ಪೂರ ಒಂಜೇ ಲೆಕ್ಕ ಅಂಚನೆ ಒಪ್ಕೊಂಡು ಆಂಡ ಬೇತ ಮತ್ತ 25ನೇ ವರ್ಷ ಇಂಕಲ್ ಜವನೇರ್ ಮತ್ತ ಕೂಡ್ದು ಅವಿನೊಂಜಿ ಕಾಂಡ 7 ಗಂಟೆ ಹಿಡ್ದು 10 ಗಂಟೆ ಮುಟ್ಟಲ ಒಂಜಿ ಅಲ್ಪ ಜನಕ್ಕಳು ತಪ್ಪರವಲ್ಲ ಅಂಚಿನ ಒಂಜಿ ಪ್ರೋಗ್ರಾಮ್ ಈ ಸರ್ತಿ ದಿಗೋಡು ಪಂಡು ಈತ್ ಮತ್ತ ವ್ಯವಸ್ಥೆ ಮಲ್ದೇರಿ ಈ ನಡುಟ್ಟು ಈತ 2 ತಿಂಗಳದ ಕಾರ್ಯಕ್ರಮಗಳು ಐತೊಟ್ಟಿಗೆ ಒಂಜಿ ದಿನದ ಕಾರ್ಯಕ್ರಮ ಮಾತ ಜವನರು ಒಟ್ಟು ಸೇರ್ಪೊಂಚಿನ ಬೇರೆ ಮತ್ತ ಅವನುಂಡ ಇಂಚ ಉಂಡ ಮಸ್ತ್ ಎಂಕಲ್ ಒಂಜಿ ಮಸ್ತ್ ಎಂಡ ಒಂಜಿ ಸಾರ ಎಂಕ್ಲು ಸ್ವಯಂ ಸೇವಕರು ಪಿದಾಯ್ಡ್ ಎಂಕ್ಲೆ ಪನೊಂದುಲ್ಲ ಎಂಕ್ಲ ಒಂಜಿ ಕ್ಯಾರಪ್ ಮಾತಾರಲ್ಲ ಎಂಕ್ಲ ಬರ್ಪ ಇಡೀ ದಿನ ಒಂಜಿ ಪೊರ್ಲ ಗಂಟೆ ಮುಂಬೈ ಮಹಾನಗರ ಬಾರಿ ಪೊರ್ಲು ಒಂಜಿ ನಡಪ ನಕ್ಲ ಒಂಜಿ ಪಿರಿಯಡ್ ಎಂಕ್ಲೆ ಮಸ್ತ್ ಜನ ಉಳ್ಳೇರು ಎಂಕ್ ಅಯ್ಯಪ್ಪ ಮಂಡಲದಾಗ ಇಡೀ ಮುಂಬೈ ಬರ್ಪೇರು ಮಾತಿರ್ಲ ಸೇರ್ದು ಒಂಜಿ
ನಡಪವನಂಚಿನ ಉಮೇದುಡು ಸೊ ಸೊ 25 ವರ್ಷದ ಒಂದು ಸಾರ್ಥಕವಾದ ಕಾರ್ಯಕ್ರಮ ಆಪುನಂಚಿನ ಮಟ್ಟಗುಂಡು ಅಂತ ಆರ್ಥಿಕ ಒಂದು ಪ್ರಯತ್ನ ಒಂದು ಈತನೇಟದ ಇರ್ನ ಬೇತೆ ಬೇತೆ ನೋಡಿ ಕೆಲವು ಸಂದರ್ಭಡು ಕೆಲವರು 1 ವರ್ಷನ ಕೆಲವರು 3 ವರ್ಷನ ಇಂಚ ಪಾಡ್ದು ಮತ್ತೆ ಒಪ್ಪಿರು ಸೊ ಇಲ್ತ ಅಲ್ತಿರ್ದಿದೆ ಮುಟ್ಟ ಸಾಧಾರಣ ಒಂದು ಎತ್ತು ಜನ ಅಯ್ಯಪ್ಪ ರಥದಾರನೊಬ್ರು ಅವೇ ಒಂಜಿ ಅವರೇಜ್ ಒಂಜಿ ಐವ ಅಜಿಪ ಜನ ವರ್ಷ ಪ್ರತಿ ಒಂಜಿ ಐವ ಅಜಿಪ ಜನ ಶಿಷ್ಯರ್ನಗುಲು ನಡಪೋಯ್ತೇರು ಆಲೆ ಕೊಡೊಂಜಿ 25 ವರ್ಷ ಬಂಡ ಆಲೆ ಕೊಡೆ 25 ವರ್ಷ ಮುಟ್ಟಲು ಪೂಜೆ ಇಜ್ಜಿ ಅಂಡ್ ಅಗುಲು ಏನಡಪ್ಪ ಈ ಪೂಜೆ ಪುರಸ್ಕಾರ ಈ 2 ತಿಂಗಳದ ಪೂಜೆದ ಟೈಮುಡು ಸಂಪೂರ್ಣ ಎಂಕಲೆ ಸಹಕಾರ ಕೊರೊಂದೇ ಉಳ್ಳೇರು ಅಂದ್ ಅಗಲಿಗೆ ಮಾಲೆ ಪಾಡ್ನ ಸಂದರ್ಭ ಒಂಚೂರು ಬಂಗಾಂಡಲ ಬೇತ ವಿಷಯ 4,000 ಜನ ಅಂದಾಜು 10 ಜನ ಸರಿ ಇಡೀ ಬಹುಶಃ ಈ ಸಂದರ್ಭಗಳು ತುಳುನಾಡುಲ್ಲ ಈ ಬೋಡಿತನಂಚಿನ ಬೆಂಬಲ ಎಂಚ ವಾರಿತಿ ಎಡ್ಡೆ ಎಂಗ್ಲು ಕೋಡೆ ಮುಲ್ತು ಬತ್ತ ಊರು ಬತ್ತ ಎಂಗ್ಲು ಬತ್ತ ಅಂದ್ಕೊಂಡು ಮಸ್ತ್ ಜನ ಫೋನ್ ಬಲ್ಲಿ ಎಂಕಲ್ನ ಬರ್ಪ ಎಂಕಲ್ನ ದಾದಾವಡೆ ಎಂಕಲ್ ಬಂದು ಮಸ್ತ್ ಜನ ಎದುರ್ದು ಬತ್ತ ಪನೊಂದಿಲ್ಲ ಕೋಡೆ ಜಿ ಶಂಕರ್ ನಡು ಆರ್ಲ ಮಸ್ತ್ ಎಂಕಲಿಗೆ ಪಂತೇರು ಎಂಕಲು ಮಾತಾ ಎಂಜಿನ ಎಂಕಲಿಡ್ ದಾವಡ್ ಪನ್ಲೆ ಅಂಚೆ ಮನೆ ಬೇರೆ ಉಡುಪಿದ MLA ಅಡೆಲ ರಘುಪತಿ ಆರ್ಲ ಪಂತೆ ಅನ್ನ ಟೈಮ್ ಜೊತೆ ಬರ್ಪೆ ಈ ಸತ್ತು ಒಂಜಿ ನಿಖಲ ನೆಕ್ಕೆ ಅಟೆಂಡ್ ಆಪೆ ಅಂತ ಬಂತೆ ಸರಿ ಆಯ್ತು ಒಟ್ಟಿಗೆ ಊರದ ಭಜನಾ ಮಂದಿರದಕ್ಕಳು ಅಕ್ಲೆಲ್ಲ ಸ್ಪರ್ಧೆಗೆ ನಿಖಲು ಲೆತ್ತೊಂದುಲ್ಲಾರ ಆತನ ಒಪ್ಪಿದೇರು ಅಂದ್ ಬಾಕಿದಗುಲು ಮೂಲ ಬೊಂಬೆದಗುಲು ಅಂಚೆ ಊರ್ದಗುಲು ಒಂಜಿ ರೆಡ್ ಪಾರ್ಟಿ ಒಪ್ಪಿದೇರು ಅಂದ್ ಇವರು ಸಮ್ಲೆ ಏರೇರ್ ಮಾತ ಪೋಂದುಲ್ಲರಿ ಇರ್ನ ತಂಡದ ತಂಡಲು ಅಯ್ಯಪ್ಪ ನೆಕ್ ಧರ್ಮಪತ್ನಿ ಶಾಂಭವಿ ಶೆಟ್ಟಿ 6 ವರ್ಷದ నుంచి ಆರ್ಲ ಒಂಜಿ 15 ವರ್ಷದ నుంచి ಎನ್ನಡಪ್ಪ ಬರೊಂದುಲ್ಲೇರು ಎನ್ನ ಮಲ್ಲ ಮಗೆ ಆಯಲ ಒಂಜಿ 15 ವರ್ಷದ నుంచి ದೇವರನ ಸೇವೆಗೆ ಎನ್ನಡಪ್ಪನೆ ಎಸ್ ತಿಂಗೊಲ್ದ ರಥವು ಅಕಲ್ನ ಅಗುಲ್ ಎಂಕಲ್ನ ಮೂಲ ಎಂಕಲ್ನ ಶಿಬಿರೋಡೆ 2 ತಿಂಗೊಲ್ದ ಫ್ಯಾಮಿಲಿ ಆಯ್ತಾ ವಿರಾವಕಲು ಎಂಕಲ್ನ ಶಿಬಿರೋಡು ಮಾಲಪಣ್ಣಗುಲು 2 ತಿಂಗೊಲ್ದ ವ್ರತ ಕಟ್ಟ ಮಲ್ಪೋಡು ಪನ್ಪಿನ ಒಂಜಿ ಸಂಪ್ರದಾಯ ಉಂಡು ಆ ಪ್ರಕಾರ ಮಾತೆರ್ಲ 2 ತಿಂಗೊಲ್ದ ವ್ರತೊಟ್ಟು ಕಾಣ 4 ಗಂಟೆಗೆ ಮೀದು ಐಡ್ ಬೊಕ್ಕ ಸಾಧಾರಣ ಕಾಡಂಜಿ 2 ಗಂಟೆ ಮುಟ್ಟ ದೇವರನ್ನ ಸ್ಮರಣ ಮಲ್ತೊಂದು ಅಲ್ಪ ಉಲ್ಲ ಅಂಚನೆ ಮಧ್ಯಾಹ್ನದ ಪೂಜೆ ಅದು ಒಣಸಾಪುಂಡು ಬೈಯಾಡು ಕೂಡ ದೇವರನ್ನ ಒಂಜಿ 2 ಗಂಟೆದ ಪೂಜೆ ಉಂಡು ಇಂಚ ಮತ್ತೆ ಒಂಜಿ ನೀತಿ ನಿಯಮ ದೀತಿ ನಡೆದವರ ಇತ್ತ ಎಂಕಲಿಗೆ ಮಾತೆರ್ಲ ಅಲ್ಪ ವರ್ಲಿದ ಪೂಜೆ ಪಂಡ ಒಂಜಿ ಆದರ್ಶ ಒಂದು ಆತಂಡು ಐನದವರ ಮಾತೆರ್ಲ ಎಂಕರಿಗೆ ಅಲ್ಪ ಒಂಚೂರು ಸಹಕಾರ ಮಲ್ತೊಂದುಲ್ಲೇರಿ ಮೇರೆ ಇಂಚೆ ಅಂಚನೆ ಮೇರ್ನ ಧರ್ಮಪತ್ನಿಯನ್ನ ಶಾಮಕ್ಕಲ್ಲೇರಿ ಆರೆ ಎಂಕುಲು ಎಂಕಲ್ನ ಹೃದಯ ಆರೆ ಎಂಕಲ ಅಪ್ಪಗೆ ಸಮಾನ ಅಪ್ಪಾಜಿ ಬಿಡು ಎಂಗ ಒವ್ವೇ ಪುರ್ತು ಪೋಂಡಲ್ಲ ಎಂಗ ಒವ್ವೇ ಪುರ್ತು ಪೋಂಡ ಎಂಕ್ಲಿಗೆ ಬಾರಿ ಪೊರ್ಲು ಬುದ್ಧಿವಾದ ಎಂಕ್ಲಿ ಈತ ಒಂಜಿ ಈ ಲೆವೆಲ್ ಬರವಂದಲ್ಲ ಆರ್ನ ಮಲ್ಲ ನೆತ್ತ ಪೆರು ಕೆಲಸ ಉಂಡು ಮಗುಲು ರಜ್ಜೆ ಅಂತಲ್ಲ ಅಂಚ ಇಡೀ ಕುಟುಂಬ ಊರು ಮಾತ ಸೇರು ಅದೇ ಪೂರ ಅಕ್ಕಂದೇಲೆ ಪೂರ ಇಡೀ ಅಪ್ಪಾಜಿ ಬಿಡಿದಾಗಲು ಪೂರಾಗಲು ಬೊಂಬಾಯಿ ಹೆಚ್ಚಿನಾಗಲು ಪೂರ ಅಕ್ಕಂದಿದೆ ಪೂರ ಎಲ್ಲ ಪರಿಚಿತ ಸೊ ಅಂಚಿನ ಮಾತ ಇಡೀ ಒಂಜಿ ಪಂಡ 25 ವರ್ಷದ ಸಂಭ್ರಮ ಅಂದ ಪಂಡ ಅವು ನೆನಪು ಮಂತೊಂದು ಪೋಯ್ಲೆಕ್ಕನೆ ಕುಡೊಂಜಿ 25 ವರ್ಷ ಪಂಡ 5ನೇ ವರ್ಷಗೂ ಪೋಪುನಂಚಿನ ರೀತಿಯ ಸಂಭ್ರಮ ಅವು ಮಲ್ಪೆರಂಡು ಬಹುಶಃ ಈ ರೀತಿಯ ಕಾರ್ಯಕ್ರಮದ ಪಿರೋಡ್ 25 ವರ್ಷ ಅಂದ್ ಪಂಡ ಗುರುಸ್ವಾಮಿ ಹೌದಲ್ಲ ಎಲ್ಲಿದಲ್ಲ ವಿಷಯ ಇರ್ತೇನೆ ಕಡೆ ಪಂಡ್ಲೆಕ್ಕನೆ ಅಂಚಿನ ಒಂಜಿ ಇಂಚಿನ ಅವಲ ಒಂಜಿ ವ್ರತನೆ 25 ವರ್ಷದ ಅವು ಆತೊಂದು ಕಟ್ಟುನಿಟ್ಟು ಹೊರ್ತೊಂದು ಒಪ್ಪಿನ ಪಂಡ ಅವು ವ್ರತನೆ ಸೊ ಈ ಸಂದರ್ಭಡು ಬಹುಶಃ ಮೂಲ ಬತ್ತದ ಇದು ಮಾತನಿಕಲು ಮಾಹಿತಿ ಕೊರಿಯರು ಸೊ B4 ನ್ಯೂಸ್ ಒತ್ತಿರದಿಲ್ಲ ಶುಭಾಶಯ ಕೋರುವ ಕಾರ್ಯಕ್ರಮ ಬಾರಿ ಪೊರ್ಲೋಡು ಬರಡು ಊರ್ದಕ್ಕಲ ಬೆಂಬಲ ನಮ್ಮ ಬಾರಿ ಕೊರಡಾಯಿನಂಚಿನ ಅಗತ್ಯ ಉಂಡು ಅಂತ ಪನ್ಪಿನ ವಾರಿತಿದ ಅಕಲ್ನ ಒಂಜಿ ಅಕಲ್ ಬೆಂಬಲವನ್ನು ಕೇಳುವರ ಆ ರೀತಿಯ ಬೆಂಬಲ ನಮ್ಮ ಕೊರಡೆ ಆಯ್ತಲ್ಲ ಬಾರಿ ವಿಶೇಷವಾದ ಬೊಂಬಾಯಿದಕ್ಕಲು ತುಳುನಾಡದ ಕಾರ್ಯಕ್ರಮ ಏಪಲ ಕೊರ್ಪುನ ಅಕಲು ತುಳುನಾಡದ ಇಂಚಿನ ಕಾರ್ಯಕ್ರಮ ಇತ್ತು ಬೊಂಬಾಯಿದಕ್ಕಲು ಇಜ್ಜಿಂದಾಂಡ ತುಳುನಾಡದ ಒವೇ ಒಂಜಿ ಧಾರ್ಮಿಕమైన ಕಾರ್ಯಕ್ರಮಗಳು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆ ಸಾಧ್ಯನೇ ಇಜ್ಜಿಂದ ಪನ್ಪಿನ ಬಹುಶಃ ತುಳುನಾಡದಕ್ಕಲು ಇನ್ನು ಬೊಂಬಾಯಿ ಡಾಪಿನಂಚನ ಈ ಕಾರ್ಯಕ್ರಮಗೂ ಬೇರೆ ಸಾಹಿತ್ಯದ ಉಂತೊಡಾಯಿನಂಚನ ಒಂಜಿ ಅನಿವಾರ್ಯತೆ ಬೊಕ್ಕ ಅಗತ್ಯ ಎಲ್ಲ ಉಂಟು ನಮ್ಮ ಕೊರಡಾಯಿನ ಒಂದು ಪಂಡದು ಅಂಚಾದ ಗುರುಸ್ವಾಮಿಗಳ ಬಕ್ಕ ಸುರೇಶ್ ಶೆಟ್ಟಿ ಕೆದಗಿ ಮೆರೆಗ್ಲ ಪರವೀಶ್ ಶೆಟ್ಟಿ ಸೊಲ್ಮೇಲು ಈ ಸಂದರ್ಭಗಳೊಟ್ಟಿಗೆ ಈತನೇ ವೀಕ್ಷಕರೇ ಒಂದು ಇಂಕ್ಲ ಬರ್ಲಿರ ಮುಂಬೈದ ಮಧುಸೂದನ್ ಮಿಲ್ ಬಳಗದ ಸಿದ್ದೇಶ್ವರ ದೇವಸ್ಥಾನ ಬಾರಿ ಪ್ರಮುಖವಾದ ಒಂಜಿ ಕೇಂದ್ರ 25 ವರ್ಷದ ಚಟುವಟಿಕೆ ಮಂತೊಂದುಲೇರೆ ಅಪ್ಪಾಜಿ ಬೀಡು
ಒಂಜಿ ಪ್ರತಿಷ್ಠಾನ ಮಂತದೇರು. ಆ ಪ್ರತಿಷ್ಠಾನದ ಮೂಲಕ 25ನೇ ವರ್ಷದ ಒಂಜಿ ಸಂಭ್ರಮನಕಲು ಆಚರಣೆ ಮಂತೊಂದುಲ್ಲೇರು. ಅಯ್ಯಪ್ಪ ಮಾಲ ವೃತಧಾರಿನಕಲು 25 ವರ್ಷದ್ದು ಇಂಚಿ ಪೋಂದಿತ್ತಿನಂಚಿನ ಒಂಜಿ ನೆನಪುದ ಒಟ್ಟಿಗೆ ವಿಶೇಷವನ್ನಂಚಿನ ಕಾರ್ಯಕ್ರಮಗಳನ್ನ ಮಂತದೇರು. ಈ ಸಂದರ್ಭಡಕಲು ಎಂಗಳೊಟ್ಟಿಗೆ ಈತೆರು ನಿಖಲ ಆ ಕಾರ್ಯಕ್ರಮ ತುಯ್ಯರು ಅಕ್ಲಿಗೆ ಬೆಂಬಲವನ್ನು ಪುಲೇನ್ ಬಂದು ಕೇನೊಂದು ಇದೆ. ಇಂದು ಈತ ಪೂರ್ತದ ವಿಶೇಷ ಕಾರ್ಯಕ್ರಮ ನಿರಂತರ ಸುದ್ದಿ ಮನೋರಂಜನೆ ಉಪುಡು ತೂವೊಂದು ಪ್ಲೇ ಬಿಫೋರ್ ನ್ಯೂಸ್. ನಮಸ್ಕಾರ.